ಹಾಯ್ ಫ್ರೆಂಡ್ಸ್, ಮತ್ತೆಲ್ಲ ಇಂಚೊಲ್ಲರಿ ಅಂತಲೇ ಅಪ್ಪೆ ನಾಡಿಗೆ ಬೈದೆಯಾನ ಎಂಕು ಮಸ್ತ್ ಖುಷಿಯ ಒಂದುಂಡು. ಇನಿ ಕಾಂಡಾತೆ ಬತ್ತದು ಎಂಕಲ್ ದಾಲ ಎಂಕಲ್ನ ಲಗೇಜ್ ಪೂರ ಒಲೈಕಣದ ಕಾರಡೆ ಉಂಡು. ಸೊ ಎಂಕಲ್ ಮನಿ ಬಂದೆ ಇನಿ ಪೋದು ರೆಸ್ಟ್ ಮಲ್ತ ಅಂಚೆನಿತ್ತೆ ಬೈಯಾಗ ಲಕ್ಕದು ನನೈತೆ ಮೊಕಲ್ನ ಪೂರ ದಾದ ಬ್ಯಾಗ್ ಉಂಡು ಪೂರ ದೂಪೇರ್ ಕ್ಯೂರಿಯಾಸಿಟಿ ಡ್ರೈವರ್ ಲಕ್ಕದೆ ಟೂಲಿ ಶ್ರೀ ವಿಶ್ವಜಿತ್ ವೀರ ಅಂದ್ ಆ ರೀತಿ ಚೂರು ರೆಸ್ಟ್ ಮಲ್ದದು ರೆಡ್ ರೆಡ್. ಆಕ್ಚುಲಿ ಲಾಸ್ಟ್ ಟೈಮ್ ಅಮ್ಮ ಬಂದಾಗ ಮಸ್ತ್ ಜನಕ್ಕೆ ಏನು ಅಂತಿತ್ತೇರು ಒಲ್ಪ ಉಂಡು ಅನ್ಬಾಕ್ಸಿಂಗ್ ಮಲ್ಪುನ ವಿಡಿಯೋ ದಾದಕ್ ಅಂತೇರು ಬಂದು ಕ್ಯೂರಿಯಾಸಿಟಿ ಇತ್ತುಂಡು. ಅಪ್ಪಾಗ ಇಂಕುಲು ವಿಡಿಯೋ ಮಲ್ತಿಜ್ಜಿ ಬಟ್ ಇನಿ ಮಲ್ತೊಂದುಲ್ಲ. ಈ ಸತಿ ಅಮ್ಮ ಬನ್ನಾಗ ದಾದ ಕಂತೇರು ಪಂಡು ಪೂರ ನಿಕ್ಲಿಗೂ ತೊಚ್ಪ ಒಂದುಲ್ಲ. ಸೊ ಆಕ್ಚುಲಿ ಒಂದು ಮಾತ್ರ ಕನ್ಪೀನಿ ಎಂಕದಾಲ ಕಂತೇರ ಡ್ರೆಸ್ ಪೂರ ಕಂದಿತ್ತೇರ ಅಕ್ಕಗೋಸ್ಕರ ಎಂಕದಾಲ ಕಂತಿದ್ದೆ. ಅತ್ತ ಉಮ್ಮೆಗೆ ಮಸ್ತ್ ಹೊಟ್ಟೆ ಕಿಚ್ಚಿದ್ರೆ ಗೊತ್ತುಂಟೆ ಎಂಕ್ ಉಮ್ಮೆನ ಸೈಜ್ ಗೊತ್ತಾಗುಜಿ ಇನ್ನೆರಡು ಬರ್ತದೆ ಪರ್ಚೇಸ್ ಮಾಡ್ಬೋದು ಆಲ್ ಇಂಚ ಉಲ್ಲ ಚಾಲೆಗೆ ಮಸ್ತ್ ಕಾಣಪ್ಪೀನಿ. ಸೊ ಮುಖದ ಇರುವರೆಲ್ಲ ಮಸ್ತ್ ಹೊಟ್ಟೆ ಕಿಚ್ಚಿ ಹೊಟ್ಟೆಗಿಂಚತ್ತು ಬೇಜಾರು. ಓಕೆ ಅವು ಬುಡ್ಲೆ ಇತ್ತೆ ಲಗೇಜ್ ಫಸ್ಟ್ ಎಂತ ಕನಕ ಲಗೇಜ್ ಕನಕ ಕಾರ್ದ ಡಿಕ್ಕಿಡುಂಡು ಹಾ ಓಪನ್ ಆಪುಂಡಿತ್ತೆ ಓಂ ಮಂತ್ರ ಪಡ್ಲೆ ಲಗೇಜ್ ತೋಜಾವ್ ಕಾರ್ದ ಡಿಕ್ಕಿ ತೋಜಾವ್. ಹಾ ಕಾರ್ದ ಡಿಕ್ಕಿ ಫುಲ್ಲ ಉಂಡು 1 ಮಿನಿಟ್ ಫುಲ್ ಆತುಂಡು ಡಿಕ್ಕಿ. ನಾನು ಇವತ್ತೊಂಬಲ್ಲ ನೀನು ವಿಡಿಯೋ ಮಾಡಿ ಮೆಲ್ಲ ಮೆಲ್ಲ ಇನ್ನ ಭಾರ ಉಂಟು ಇನ್ನ ಭಾರ ಉಂಟಾ? ಬಾಯ್ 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 ಬಾಯ್. ಯಾಂಪೋಪಿನ್ ಪಿದಾಡ್ಲೆ ಪಿದಾಡಿಯ ಫ್ಲೈಟ್ ಬತ್ತನೆ ಅನ್ನ ಹಾ ಮಿತ್ ಟ್ಯಾರಿಸ್ ಇಡುಂಡು ಬಲ್ಲ ಪಾಡುವೇರಿ ಅನ್ ಮಿತ್ತಾರೋಡ ಇತ್ತೆ ಒಪ್ಪುನ ಕ್ಯೂರಿಯಾಸಿಟಿ ದಾದ ಬಂಡ ಎಂಕ್ ದಾದ ಕಂದೇರ ಅಲೆ ದಾದ ಪನ್ಪೇರ್ ಕಂದೇರ್ ಪನ್ಪಿನ ಕ್ಯೂರಿಯಾಸಿಟಿ ಅಂದ್ ಆರ್ಯಗು ದಾದ ಕೊನುತ್ತರು ದಾಲ ಇಜ್ಜಿ. ಹಾ ಸ್ಟಾರ್ಟ್ ಒಂಜೊಂಜಿ ಗೆಪ್ಪುಲೆ ನಾನು ಎಂಚ ಪುಲ್ದಿರ್ತುಲೆ ರಣ ಅದ್ದು ಲೆಕ್ಕ ಬುಡಿಯರು ಬಡ್ಡಿ ಸುರ ಬ್ಯಾಗ್ ಪೂರ ಬಿಚ್ಚದೆ ಮಾಡ್ತಾನ ಇತ್ತೆ ಯಾನ್ ಪೂರ ಓಪನ್ ಮಲ್ಪುನಿ ಯಾನ್ ಏನ್ ದಾದ ಕೊಂಡಲೆ ಯಾನ್ ಓಪನ್ ಯಾನ್ ಕಣದಿನಿ ಎಲ್ಲ ಕುಂಟು ಮಾತ್ರ ನಾಳ ಕಣದಿದ್ದೇನೆ. ಓಕೆ ಒಂದೇ ಒಂಜೆ ಕೊಂಜಾಯಾಗ ಏ ಮುಟ್ಟಬಲ್ಲ ತೋಪಾವು ಒಂದು ಎನ್ನ ರೂಮ್ ಮೇಟ್ಸ್ ವಿನೀಶ್ಗೆ ಗಿಫ್ಟ್ ಕೊಡ್ತೀನಿ ರೆಡ್ ವಾಚ್ ಅಂದ್ರೆ ಆಯ್ತಾ ಬಾಕ್ಸ್ ಪೂರ ಗೆತ್ತು ಕಾಣದೆ ನಿಕಲೆ ಗೊತ್ತುಂಡು ಫಾರಿನ್ ಹಿಡ್ದು ಬರ್ನಾಗ ಬಾಕ್ಸ್ ಪೂರ ಗೆತ್ತದೆ ಕಂಡ್ರೋಡ್ ಹಾಕೊಂಡು ಇಜೆಂಡ ಹೆವಿ ಹಾಕೊಂಡು ಸೊ ಅಂಚೆ ಹಂಗೆ ಗೆತ್ತದು ಕಾಣದೆ. ಒಂದು ವಿನೀಶ್ಗೆ ಗಿಫ್ಟ್ ಮೇಬುಲ್ ಅಕ್ಕನ. ಥ್ಯಾಂಕ್ ಯು ಮೇಬುಲ್ ಆಂಟಿ. ವಾ ನೀವು ಮೇಡ್ ಇನ್ ಚೀನಾ ಒಂದು ಎಂಕ ಚಾಕ್ಲೇಟ್ ಚಾಕ್ಲೇಟ್ ವಿನೀಶ್ ಬಾಲೆನ ಚಾಕ್ಲೇಟ್ ತಿನ್ರ ಯಾನ್ ಅಂಡ ಬಾಲ್ ಅದ ಅವಶ್ಯ ಯಾನ್ಲ ಬಾಲೆನ ಚಾಕ್ಲೇಟ್ ಕಾರ್ಗವಲ್ಲ ಇತ್ತು ಮೆಂಟ ಫ್ರಿಜ್ ಹಿಡ್ದಿವ ಚಾಕ್ಲೇಟ್ ಚಾಕ್ಲೇಟ್ ಪೂರ 3 ಪೇಜಸ್ ಇತ್ತು ಒಂದು ಸೈಡ್ ಇಟ್ಟು ಒಂದೇರಿಗೂ ಚಾಕ್ಲೇಟ್ ಒಂದು ಬರಿತಿಲ್ಲ ಬಾಲೆಗೆ ಯಾನ್ ಚಾಕ್ಲೇಟ್ಸ್ ಪೂರ ಡ್ಯೂಟಿ ಫ್ರೀ ಹಿಡ್ದು ಕಂದಿನಿ ಬಟ್ ಇಸ್ರೇಲ್ ದೋಲ ಹಿಡ್ದೆ ಅಂದಾಲ ಕಣದಜ್ಜಿ
ದೇಪಣ್ಣ ಚೆಕಿಂಗ್ ಜಾಸ್ತಿ ಇತ್ತುಂಡು ಬೊಕ ಎಂಕ್ ಏತ್ ವೆಯ್ಟ್ ಕಂಡ್ರಾಗಿತ್ತು ನಾವು ಜಾಸ್ತಿ ಆದಿತ್ತುಂಡು ಸೊ ಒಂಚ ಯಾನ್ ಪೂರ ಡಾಲರ್ ಕೊಡ್ದು ಡ್ಯೂಟಿ ಫ್ರೀ ಹಿಡ್ದೆ ಅಬುದಾಬಿ ಹಿಡ್ದು ಕಾಣ್ತೀನಿ ಚಾಕ್ಲೇಟ್ಸ್ ಪೂರ ಅವು ಬೋತ್ರಿ ಅವು ಬಿಡು ಐಟಮ್ ಬೋತ್ರಿ ಅವು ಆರ್ನ ಮೇಕಪ್ ಗಿಫ್ಟ್ ಇಲ್ಲಿ ಕೊಡಿ ವಾಚ್ ಏರೆಗ ಕೊಡಿ ಇಲ್ಲಿ ಅಣ್ಣಗೆ ಗೊತ್ತಾಗ್ತದ ಒಂದು ಎನ್ನ ಮಗಕ್ಲ ಮರ್ಮಲೆಗ್ಲ ಬಂದು ಎನ್ನ ರೂಮ್ ಮೇಟ್ಸ್ ಗಿಫ್ಟ್ ಮಲ್ದಿನಿ ಮೇಬುಲಕ್ಕ ಗಿಫ್ಟ್ ಮಲ್ದಿನಿ ಇರುವೆರೆಗ್ಲ ಸೇಮ್ ವಾಚ್ ಅಯ್ಯೋ ಮೇಬುಲಕ್ಕ ಏರ್ ಪನು ಈ ಮೇಬುಲಕ್ಕ ಬಂಡ ಆರ್ ಎನ್ನ ರೂಮ್ ಮೇಟ್ಸ್ ಆರು ಕುಂದಾಪುರದಾರು ಸೊ ಎಂಕಲ್ ಮಸ್ತ್ ಗುಡ್ ಫ್ರೆಂಡ್ಸ್ ನಿಕ್ಕಲ್ ಕೆಲವೊಂದು ವಿಡಿಯೋ ಎನ್ನ ಯೂಟ್ಯೂಬ್ ಚಾನೆಲ್ ತೂದಿಪ್ಪರ ಅದೇನು ಆರ್ಲ ಒಡೆಪೊಂಡಲ್ಲ ಒಟ್ಟಿಗೆ ಪೋಪ ಒಟ್ಟಿಗೆ ಬರ್ಪ ಸೊ ಒಂದು ವಾಚ್ ಮೊಲೆ ಎನ್ನ ಮಗಲ ಮರ್ಮಲೆಗ್ಲ ಮಗಕ್ಲ ಪ್ಲಸ್ ವಿನಿಶಿಗ್ಲ ರೆಡ್ ಅಂಚ 4 ವಾಚಿ ಅರ್ನ ಪ್ರೆಸೆಂಟ್ ಥ್ಯಾಂಕ್ ಯು ಮೇಬುಲ್ ಆಂಟಿ ಥ್ಯಾಂಕ್ ಯು ಸೋ ಮಚ್ ಮೆಲ್ಲ ಕಾಸ್ಟ್ಲಿದು ಇದು ಒಂದು ಇಸ್ರೇಲ್ದ ಚಾಕ್ಲೇಟ್ ನಾಲ್ ಆಜು ಪೀಸ್ ಬೈದಂತೆ ಇಸ್ರೇಲ್ದ ಚಾಕ್ಲೇಟ್ ಒಂದು ಇಸ್ರೇಲ್ದ ಚಾಕ್ಲೇಟ್ಸ್ ಈತೆ ಕಣದು ಇಸ್ರೇಲ್ದ ಚಾಕ್ಲೇಟ್ ಈತೆ ಲಾಸ್ಟ್ ಬಿಡೋಡು ಈತೆ ಚಾಕ್ಲೇಟ್ ಇಸ್ರೇಲ್ದ ದೇವಕೊಂಡ ಆಲ್ರೆಡಿ ಎನ್ನ ಲಗೇಜ್ ಫುಲ್ ಆಗಿತ್ತಂಡ ಅವು ಪೂರೆಲ್ಲ ತೊಚ್ಪಾರೆ ಆಪುಜ್ಜಿ ದಾಯಿಗ ಪಂಡ ಐಟ್ ದಾದ ಉಂಡು ಅವು ಎನ್ನ ಹ್ಯಾಂಡ್ ಲಗೇಜ್ ಆಕ್ಚುಲಿ ಫ್ಲೈಟ್ ಒಲೈ ಕೊಣತಿನ ಡ್ರೆಸ್ ದೀದಿಪ್ಪೆ ದೇಪಂಡ ಫ್ಲೈಟ್ ಎಂಕಲ್ ಈಟಿಂಗ್ ಡ್ರಿಂಕಿಂಗ್ ದಾದಾಂಡಲ ಇಂಚ ಪರ್ಪ ತಿನ್ಪ ಸೊ ಎಂಚಿನಾಂಡಲ್ ಚೆಲ್ಲುಂಡ ಪತ್ತುಂಡ ಪೂರ ಒಂಜಿ ಜೊತೆ ಡ್ರೆಸ್ ಎನಿ ಟೈಮ್ ಎಂ ಫ್ಲೈಟ್ ಪೋನಾಗ ಬರ್ನಾಗ ಐಟ್ ದೀದಿಪ್ಪೆ ಸೊ ಇತ್ತ ಒಂಜಿ ಬ್ಯಾಗ್ ಖಾಲಿ ಮಲ್ಲ ಬ್ಯಾಗ್ ಟೈಪ್ ಸ್ಟ್ರೈಟ್ ಹೀಗೆ ತಿರುಗಿಸಿ ಬೆಡ್ ಕವರ್ ಒಂದು ಎಂಕಿ ಅತ್ತ ಇದು ನಾನೊಂದು ಸಾರಿ ಕನ್ನಡ ತುಳು ಅಂತ ಒಂದು ಯಾನೊಂದು ಪರ್ಚೇಸ್ ಮಲ್ತೀನಿ ಬ್ಯಾಗ್ ಎಂಕ್ ಬೋರ್ಡ್ ಬಂದು ಮೇಬುಲಕ್ಕ ವಯಸ್ಸಿಗೆ ಬಂದೊಂದು ಪರ್ಚೇಸ್ ಮಾಡಿದ್ರೆ ದೇಪಂಡ ಅರೆಗೆ ಎನ್ನ ಫ್ಯಾಮಿಲಿ ಆದ್ ಪೋತುಂಡು ಸೊ ಆರ್ಪನ್ ಎಲ್ಲಿದ್ದಾನೆ ಹೊರತೆ ಪಾಡ್ನು ಮಗಲಿಗ್ಲ ಒಂಜಿ ದೆತ್ತೊಂದ್ಲ ಬಂದ ಯಾನ್ ಬಂಡೆ ಲಗೇಜ್ ಜಾಸ್ತಿ ಅಪ್ಪನ ಬೊಡ್ಚಿ ಬಂದು ಬಟ್ ಅಲ್ಲೆಗ್ಲ ಒಂಜಿ ಪರ್ಚೇಸ್ ಮಲ್ತು ಕೊಡ್ತೇವೆ ಸೇಮ್ ಟು ಯು ಬಾರಿ ಶೋಕುಂಡು ಥ್ಯಾಂಕ್ ಯು ಸೋ ಮಚ್ ವೈಟ್ ಶರ್ಟ್ ಲೂಸ್ ಶರ್ಟ್ ಜೀನ್ಸ್ ಪಾಡ್ನ ಒಂದು ವೈಶುಗು ಒಂದು ನೀಟಕ್ಕ ಕೊಡ್ತೀನಿ ಮೂಜಿ ಡ್ರೆಸ್ ನಿಕ್ ಬಂದ್ ನೀಟಕ್ಕ ಏರ್ಪಂಡ ಆರ್ ಕುಡ್ಲದಾರ್ ಆರ್ಲ ಇರ್ನ ರೂಮ್ಮೇಟ್ ಥ್ಯಾಂಕ್ ಯು ನೀತಕ್ಕ ಒಂಜಿ ವಯಸ್ಸಿಗೂ ಫಾಸ್ಟ್ ಕೊಂಡೋಗ ಒಂದು ಟಾಪ್ ಎಂಕೆ ಒಂದು ನಿಕ್ಕ ಡ್ರೆಸ್ ಮೇಬುಲಕ್ಕ ಕೊಡ್ತೀನಿ ವಾವ್ ಡ್ರೆಸ್ ಸೂಪರ್ ಆಯ್ತದಿಲ್ಲ ಇತ್ತ ಕಡೆಗೆ ಪೂರ ಡ್ರೆಸ್ ಪೂರ ಆಯ್ಬೇಕಿತ್ತ ಬೆಡ್ಶೀಟ್ ಬರ್ತದೆ ಒಂದೇ ಎಂಕಿತ್ತು ರೆಡ್ ಬ್ಲಾಂಕೆಟ್ ಉಂಟು ಸೇಮ್ ರೆಡ್ ಬ್ಲಾಂಕೆಟ್ ಉಂಟು ಸೇಮ್ ಒಂದು ಎಂಕಲೆ ವಿನಿಶ್ ಗೊಂಜಿ 5 ರೂಪಾಯಿ ವಿಶಿಗೊಂದು ಜೆರೂಸಲೆಮ್ ಇಸ್ರೇಲ್ದ ಜೆರೂಸಲೆಮ್ ಕ್ಯಾಪಿಟಲ್ ಸಿಟಿ ಆರೇ ಗೊತ್ತಿ ಜಂಗ್ ಗೊತ್ತುಂಟು ಕ್ಯಾಪಿಟಲ್ ಸಿಟಿ ಜೆರೂಸಲೆಮ್ ಒಂದು ಬತ್ತದ IDF ಇತ್ತೆಂಚಿನ ವಾರ ಒಂದುಂಡ ಅವು ಗಲಾಟೆಗ್ ಏರ್ಪುರ ಮಸ್ತ್ ಫೈಟ್ ಮಲ್ತೊಂದುಲ್ಲೆರ IDF ಒಂದು ವಿನಿಶಿಗ್
ಎಲ್ಲೇ ಟೊಪ್ಪಿ ಟಾಯ್ಸ್ ಟಾಯ್ಸಾ ಒಂದು ಐಟ ವನಸ್ಲೈಟ್ ಫ್ರೀ ತಿಕ್ಕದೀನಿ ಒಂದು ಮೆಕ್ಡೊನಾಲ್ಡ್ ಪಂದೊಂಜಿ ಐಸ್ ಕ್ರೀಮ್ ಪಾರ್ಲರ್ ಉಂಟವಳು ಐಟು ಫ್ರೀ ಅವ್ಳು ಫ್ರೀ ತಿಕ್ಕಿದ್ದೀನಿ ಒಂದು ವಿದೇಶಿ ಗಿಫ್ಟ್ ಆಫರ್ ಮುಂದೆ ಅನ್ಕೊಂಡೆ నీకు 24 hours ಸ್ಮೆಲ್ ಬರ್ತದೆ 2 days ಅಂಡಲ ಸ್ಮೆಲ್ ಹೋಗುತ್ತೆ ಬಾಯ್ಸ್ ಏನ ಪಡದು ಬಾಯ್ಸ್ ಗರ್ಲ್ಸ್ ಎಡ್ಡ ಕಂಪನಿ ಒಂದು ಮೇಬುಲಕ್ಕೆ ಕೊಡ್ತೀನಿ ಭಾರಿ ಶೋಕುಂಡು ಥ್ಯಾಂಕ್ ಯು ಅದು ಬೇಡ ಇದು ಮಾಡಬೇಡ ಒಂದು ವಿನಿಶ್ ಅವಳ ಬೋಟ್ರೆ ಏರಿಲ್ಲ ಯಾರು ಒಂದು ಏನ ಗೊತ್ತಾಂಡೆ ಒಂದು ಯಾನ್ ಪನ್ಪದ ಅದ ಪಂದ್ ಒಂದು ಏನ ಗೊತ್ತಂಡೆ ಒಂದು ಮ್ಯಾಜಿಕ್ ಸ್ಪಂಜ್ ಲೆಕ್ಕದ ಒಂದು ಗೋಡೆಡ್ ಪೂರ ಈರ್ನ ಒಂದು ಕಲೆ ಆದಿಪ್ಪುಡದೆ ನೆಕ್ಕೊಂಚೂರು ನೀರ್ ಪಾಡ್ದು వచ్చిಂಡ ಪುಸ್ಕ ಮ್ಯಾಜಿಕ್ ಲೆಕ್ಕ ಮ್ಯಾಜಿಕ್ ಅದು ಮಾಯ ಹಾಕೊಂಡು ಆಲಿವ್ಸ್ ಮುಲ ಆಲಿವ್ಸ್ ತಿಂತಿನೇ ಇಜ್ಜರ್ಗೆ ಆಯ್ಕೆ ನಾನು ಆಲಿವ್ಸ್ ಪತಂಬೈದೀನಿ ಜೋಕುಲು ಒಂಜಿ ಟೇಸ್ಟ್ ಮಲ್ಪಡ್ ಬಂದು ರೆಡ್ ಬಾಟಲ್ ರೆಡ್ ಡಬ್ಬ ಅದು ಸ್ಟೇನರ್ ಫೋಲ್ಡೇಬಲ್ ಬಾಲ್ದಿ ಭಯಂಕರ ತುಲೆ ಇಸ್ರೇಲ್ ಕರಮದ ತುಲೆ ಇಸ್ರೇಲ್ ಐಕಿ ಓಲಾ ಇಪ್ಪುನು ನಮ್ಮವಲ್ಲ ತಿಕ್ಕು ಅಂತ ತಿಕ್ಕೊಂಡು ಆನ್ಲೈನ್ ನಮ್ಮಲ ಓಲಾ ಉಲ್ಲ ಅವ ಇಂಡಿಯಾಡ್ದೆ ಮಸ್ತ್ ಇಸ್ರೇಲ್ಗೆ ಬರ್ಕೊಂಡು ಅವೇನೆ ನಮ್ಮ ಕನ್ಪ ವಾಪಸ್ ರೀಸೈಕಲ್ ಬಟ್ ಹೈ ಕ್ವಾಲಿಟಿ ಹೈ ಕ್ವಾಲಿಟಿ ಯೊಬ್ಬ ಒಂದು ಡ್ಯಾನ್ಸರ್ಸ್ ನಾಕು ಪೂರ ಪಾಡು ಮಂಚಿದ ಪಾರ್ಟಿ ವೇರ್ ಎಂಕ್ಲ ಈ ಪಾಡು ಒಂದು ಎಂಕಿ ಪೂರ ಆಲೆಗಂತ ಎಂಕದ ಚಾಪಂಡು ತೂಲೆ ಅವು ಪೂರ ಇನ್ನರ್ ವೇರ್ಸ್ ಅವೆಲ್ಲ ತುಜ್ಬಾರ ಇಜ್ಜಿ ಪರ್ಫ್ಯೂಮ್ ಇಂಚ ಉಂಡು ತುಲ ಆಯ್ತಾ ಬಾಯಿ ಇಂಚ ಉಂಟು ಈಜಿ ಪರ್ಫ್ಯೂಮ್ ಬಂಡಪ್ಪ ಹಬ್ಬ ಸಮಾಧಾನ 10 ಡ್ರೆಸ್ ಆಲೆ ಕೊರ್ನಾಗ ಹೆಂಗ್ ಕೊಂಜಾಣ್ಲ ಬತ್ತು ಕಡೆ ಇದ ವಿನಿಶ್ ಒಂದು ನಮಕ್ ಇದ ವಿನಿಶ್ ಒಂದು ನಮ್ಮ ಪಾಪದ ಕಲೆಗೆ ನಮಕ್ ಇಟ್ಲೆ ಒಂಜೇನ ಕದಿನ ಕಂದಿನಿ ಇರುವೆರೆಗ್ಲ ಯಾವ ಎನ್ನಲ ವಯಸ್ಸಿನಲ್ಲ ಸೇಮ್ ಡ್ರೆಸ್ ಎನ್ನಲ ವಯಸ್ಸಿನ ಸೇಮ್ ಡ್ರೆಸ್ ಶೋಕುಂಡು ಕಲರ್ ಶೋಕುಂಡು ಒಂಜಿ ವಯಸ್ಸಿಗೆ ಒಂಜಿ ಎಂಕ ಫ್ರಂಟ್ ಇಂಚ ಉಂಡು ಫ್ರಂಟ್ ಸೈಡ್ ಒಂದು ಗೋನಿಯೇ ಒಂದು ಬಾರಿ ಶೋಕುಂಡು ಕಲರ್ ಕಲರ್ ಶೋಕುಂಡು ಇಷ್ಟ ಉಂಡು ಅವು ಸ್ಕಿನ್ ಗ್ಲೋ ಬರ್ತಿಲ್ಲ ವಯಸ್ಸಿಂದ ಒಂದು ಬಾರಿ ಫೇಮಸ್ ಇದ್ರೆ ಮಾತೆಲ್ಲ ವಾಶ್ ಮಾಡ್ತಾರೆ ನೆಟ್ಟೆ ಫೇಸ್ ವಾಶ್ ಒಂದು ಎಣ್ಣೆಲ್ಲ ವಯಸ್ಸಿನಲ್ಲ ಪ್ಯಾಂಟ್ ಸೇಮ್ ಪ್ಯಾಂಟ್ ಬಾಟಲ್ಸ್ ಕಿಚನ್ ಐಟಮ್ಸ್ ವೈಶ್ ಅಡಿಗೆ ಮಲ್ಪನಗ ಪಾತ್ರೆ ಓಪನ್ ಅಂಡ್ ಸಾಸಿವೆ ಜೀರಿಗೆ ಅವು ಪೂರ ಪಾತ್ರೆ
ಇಚ್ಛೆದಿತ್ತು ಕೊನೆ ಕಿಚನ್ ಇಚ್ಛೆದಿಂದ ಒಂದ್ ಹೆಂಗ್ ಗೊತ್ತಾ ಅಂದ ಒಂದಲ್ಲ 10 ವರ್ಷದ ಚಿಲ್ಲ ಬರೋದು ನಂಚೆ ಒಂದ್ ಹೆಂಗ್ ಗೊತ್ತು ಒಂದೇನ ಬಂಡ ದೆಕ್ಕರೆ ಒಚ್ಚರೆ ಒಂದು 10 ವರ್ಷದ ಇಂಚು ಒಂದು ಬರೋದು ಮೂಲ್ ತಿಕ್ಕೋಜಿದ್ದುಲೇ ಒಚ್ಚುನ ಕುಂಟು ಮೂಲ್ ತಿಕ್ಕಿಜ ಕಲ್ತಿರ್ ತುಂಬ ಬರ್ತೀನಿ ಸರಿ ಕ್ಲೀನ್ ಮಾಡ್ಬಿಟ್ಟಾರೆ ಈಗ ಕಂತು ಕೊಡ್ಬಿಟ್ಟ ನೆನೆ ಪಾವಾಡು ಪಡ್ತಿದ್ದಾರೆ ಒಂದು ರಡ್ಡು ಕಾಫಿ ಪುಡಿ ಅದು ಇಸ್ರೇಲ್ ಒಂದೇನು ಬೆಡ್ಶೀಟ್ ಬೆಡ್ ಸ್ಪ್ರೆಡ್ ಕವರ್ ಎಂತ ಕಾಫಿ ಒಂದು ಪ್ಯೂರ್ ಕಾಫಿ ನಾ ಒಂದು 10 ವರ್ಷದ ಇಂಚಿಲ್ಲ ಬರ್ತು ಅಂಚದೊಂದು ಗೊತ್ತು ಒಂದು ಶ್ಯಾಂಪು ಪಂಡತಿ ಒಂದು ಶ್ಯಾಂಪು ಈ ಓಪನ್ ಮಾಡ್ಕೊಂಡು ಇಡೇ ಸ್ಮೆಲ್ ಬರೋದುಂಟು ಅವೇನು ಅಂದಾಜು ಮಲ್ದಿತ್ತೆ ಒಂದುಲ ಶ್ಯಾಂಪು ಕಂಡೀಷನರ್ ಒಂದುಲ ಶ್ಯಾಂಪು ಅಲ್ಲ ಒಂದೇ ಗಂಜಿ ಬೈದು ಇನ್ನು ಗಂಜಿ ಇದ ಫಿನಿಶ್ ಪತೋನಿಯ ನಮಕ್ ಎಂಕ್ ಬ್ಲ್ಯಾಕ್ ಆವ ರಡ್ಡಿ ಚಡ್ಡಿ 50 ರೂಪಾಯಿ ಮುಲ್ಲ ದಿಕ್ಕು ಲಾಸ್ಟ್ ಎಂಕಲೆ ಖಾತೆ ಬರ್ಪಿನ 50 ರೂಪಾಯಿ ಒಂದು ನಿಕುಲು ಎನ್ನಿಯಾರ ಎಂಕ ಆಯಾಕ ಬಂದ್ರೆ ಒಂದು ಲಾಲ್ ನನಿ ಇದೆ ವೈಶ್ಯನ ಇತ್ತೇನೆ ಯಾಲೊಂಜಿ ಸೋಷಿಯಲ್ ಮೀಡಿಯಾಡಾಲೆ ಗೊಂಜಿ ಕೆಲವು ಕಮೆಂಟ್ ಬರ್ಪುಂಡು ವಯಸ್ಸುಗೊಂಜಿ ಎಡ್ಡೆ ಕಣ್ಣನೆ ದಿಕ್ಕದೆ ಎಡ್ಡೆ ಇಲ್ಲ ದಿಕ್ಕದೆ ಇಂಚ ಬರ ಎತ್ತಲ್ಲ ಇಲ್ಲ ದಿಕ್ಕದೆ ಬ್ರಾಂಡೆಡ್ ಕಂಪನಿ ಸ್ಟಾರ್ ಕಿಸ್ ಕಾಫಿ ಪೌಡರ್ ಒಂದು ಡವ್ ಸೋಪ್ ನನ್ನೊಂಜಿ ಒಂದೊಂಜಿ ಒಂದು ವೆಜಿಟೇಬಲ್ಸ್ ಕಟ್ಟರ್ ಒಂದೊಂದು ಕಟ್ ಮಲ್ಪನ ಮನೆ ಒಂದು ದುಂಬಲ ಕನದಿನ ಉಂಡಿಲ್ಲ ಅವೇನೇ ಯೂಸ್ ಮಾಡ್ಕೊಂತಿಲ್ಲ 9 ಇಯರ್ಸ್ ಬ್ಯಾಕ್ ಅಂತ ಅವೇನೇ ಯೂಸ್ ಮಾಡ್ಕೊಂಡು ಒಂಬ ವರ್ಷ ಒಂಜಿ ದುಂಬ ಕಂದಿನ ಉಂಡು ಅವೇನೇ ಇತ್ತೆಲ್ಲ ಯೂಸ್ ಮಾಡ್ಕೊಂಡು ಲಾಯ್ಕ್ ಬರ್ಕೊಂಡು ಮಾಡ್ತಾರೆ ಈ ಸರಿ ಮಾತ್ರ ಹೊಸ ಸ್ಟೈಲ್ ಕಾಣ್ತಿದೆ ಅಲ್ಲ ಮತ್ತೆ ಅವು ಎಂಕ್ ಅಷ್ಟೇ ಡಬಲ್ ಎಕ್ಸೆಲ್ ಅದು ಸೋ ಥ್ಯಾಂಕ್ ಯು ಅಲ್ಲ ಒಂದಾದನ ವಿನಿಶಿಗೆ ತಿಳಕೊಂಡು ಒಂದು ಶೋ ಪೀಸ್ ಅವು ಎಂಚ ತಿಕ್ಕುದುಂಡ ಅವು ಪಂಡ್ಲೆ ಸಿಂಹ ಅವು ಏನು ಡಸ್ಟ್ ಪಿನ್ ಬರೀಟ್ ದೀದಿತ್ತಾರೆ ಸೊ ಹೆಂಗ್ ಬಾರಿ ಆಗ್ತದೆ ಹೊಸ ಎಂಚಿನ ಶೋ ಪೀಸ್ ಅನ್ಕೊಂಡು ಅವ್ನು ತೀರ್ತಾರೆ ಬಂದ ನಾವೇನು ಬರ್ತೀನಿ ಮಸ್ತ್ ಶೋಕ್ ಉಂಟು ಹೆಂಗ್ ಮಸ್ತ್ ಇಷ್ಟ ಅಂಡ ಹಾಯ್ ಟಾಯ್ ಏರಿಗವು ಸೌಂಡ್ ಪೂಜ ವಯಸ್ಸು ಪಾತಿರ್ ಲೆಕ್ಕ ಒಂದು ವಿನಿಶ್ ರಡ್ಡು ಜನ ಅಲ್ಲ ಅವು ಈ ಪನಿ ಆತ ಅವಳು ಜೆರೂಸಲೇಮ್ ಒಂಜಿ ಕಡೆ ಪರ್ಫ್ಯೂಮ್ ತಿಕ್ಕೊಂಡುಗೆ ಆಯ್ತು ನೀರಿಗೆ ಡಾಟ್ಸ್ ಪಾಡ್ದು ಕೊಡ್ತಾರೆ ಅವು ಮಸ್ತ್ ಸ್ಮೆಲ್ಗೆ ಪನಿ ಆತ ಅವೇನು ಪೋದು ನಾಡ್ದು ಪೋದು ಮತ್ತೆ ಮತ್ತೀನಿ ನೀರ್ದಾನ ನೀರ್ದಾನ ಅವು ನೀರ್ ಬೇತೆ ಲಿಕ್ವಿಡ್ ಬೇತೆ ದೀದಿಕ್ವೇರ್ ನಮ್ಮ ಪೋಯ್ ಸತಿ ಪೂರ ನಮ್ಮ ಸ್ಮೆಲ್ ದೇತ ನೋಡಿ ಎವ್ ಸ್ಮೆಲ್ ಆವು ಬಂದು ಆ ಸ್ಮೆಲ್ ಏನು ಮಿಕ್ಸ್ ಮಾಡಿ ಕೊಡ್ತಾರೆ ನನ್ನ ಪ್ಯಾಂಟು ಸೆಕೆಂಡ್ ಬಾಕ್ಸ್ ವಿನಿಶ್ ನ ಕೈ ಓಪನ್ ಮಲ್ಪಾಗ ಸ್ಟಾರ್ಟ್ ವಿನಿಶ್ ವಾ ವಿನಿಶ್ ವಾವ್ ಫ್ಲವರ್ ಪೂರ ಉಂಡು
ಓ ಶೋಕುಂಡು. ಇಂದೇನ ಟಾಪಿ ವಯಸ್ಸು ಬಸ್ಸಲ್ಲೇ ಮಲ್ಪೋಲತ್ತ ಮಣ್ಣು ಆಗ್ಯಾರೆ ಮಣ್ಣು ಹೋಗ್ತಾರೆ ಆಳೆಗೆ ಬಲ ಜಾಲ ಅಂಪಾರ ಮಾಯಿಶ್ಚರೈಸರ್ ಮೇಕಪ್ ಬುಕ್ ಓ ಉಂದೇನಾ ಇರು ಪನೊಂದಿತ್ತಾರೆ A to Z in inside ತುಲ ಎಂಚ ಉಂಡು ಸೋಕುಂಡು ಏತ್ ಕಲರ್ಸ್ ಉಂಡು ಮಾರೆ ತುಲ ನಿನ್ನಿಸಿ ಗರ್ವ ಬರೋದು ನನ್ನಂಚಿ ಉಂಡಾ ಒಂದು ಓಪನ್ ಮಾಡ್ತೀವಿ ಬಂಜಿ ಜೋರು ಓಪನ್ ಮಾಡ್ತೀವಿ ಸೇಮ್ ಅತಾವು ಒಂದು ಐ ಶ್ಯಾಡೋ ಗ್ಲಿಟರ್ ಪೂರ ಉಂಡು ಇದು ವೇಸ್ಟ್ ಮಲ್ಪುರ್ಚಿ ನೀ ಕೆಂಚಿನ ಗೋಡ ಪೂರ ಉಂಡು ನನ್ನ ಒಳ್ಳೆ ಪೋರೆಜ್ ಮೇಕಪ್ ಮಲ್ತಾರೆ ನನ್ನ ಈ ಮೇಕಪ್ ಒಂದು ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತೀನಿ ಅಂದು ಅವೇ ಪ್ಲಾನ್ ಉಂಡು ಲಿಪ್ಸ್ಟಿಕ್ ಲಿಪ್ ಕಲರ್ ನನ್ನ ಇರ್ಲ ಪಾಡೋಲಿ ಹೈಲೈಟರ್ ಕೆಪ್ಪಡೆ ನನ್ನಂಚಿ ಉಂಟಾ ಮಸ್ತ್ ಶೋಕ್ ಉಂಡು ಖಾಲಿ ಉಂಡೆ ನೆಕ್ಸ್ಟ್ ಇಜಿ ಇಜಿ ಆಗಿ ಅಕ್ಕಪಕ್ಕ ಅವು ಒಂದು ಕಟ್ಟರು ವೆಜಿಟೇಬಲ್ಸ್ ಕಿಚನ್ ಐಟಮ್ ಕಟ್ ಮಾಡ್ತಾರೆ ವೆಜಿಟೇಬಲ್ಸ್ ಪೂರ ಕಟ್ ಮಾಡ್ತಾರೆ ಆಯ್ತವಲ್ಲ ಈ ಬೆಳ್ಳುಳ್ಳಿ ಪೂರ ಪಾಂಡ ಚಾಪ್ ಹಾಕೊಂಡು ಮೇಲೆ ಇಡ್ತಿದ್ದೆ ಒಂದೊಂದು ಲಿಪ್ಸ್ಟಿಕ್ ಲ ಬೊಕ್ಕೊಂಜಿ ಒಂದು ಮಂಡೇ ಬಾಡೋಣ ಮಂಡೆಗೆ ಪಾಡೋಣ ಲಿಪ್ಸ್ಟಿಕ್ ಏನ ಕೊರ್ಲೆ ಚೂರು ಚೂರು ಕೊರ್ಲೆ ಲಿಪ್ಸ್ ಕಲರ್ ಅವು ಗ್ರೀನ್ ಉಂಡು ಬಟ್ ಇದು ಪಾಡ್ನಾಗ ಪಿಂಕ್ ಕಲರ್ ಬರ್ತದೆ ಸಾಕು ಸಾಕು ನೆಕ್ಸ್ಟ್ ವಾಷಿಂಗ್ ಮಿಷಿನ್ ಉಂಡು ಟೈಪ್ ಮಿನಿ ವಾಷಿಂಗ್ ಮಿಷಿನ್ ಐತೆ ರಿವ್ಯೂ ನೆಕ್ಸ್ಟ್ ಕೊರ್ಪ ಎಂಕಲ್ ಇದು ಜಸ್ಟ್ ತೂಲೆ ಜಸ್ಟ್ ತೂಲೆ ಮಿತ್ತಡ್ದು ತೂಲೆ ಟ್ರಿಪ್ ಪೂರ ಪೋನಾಗ ಅವೇನ್ ಪತ್ತಂ ಪೋನ್ ದಾಂಡ ನಿಕಲ್ಲ ಕುಂಟು ನಿಕಲೆ ಅರ್ಧೋದಿ ಮಿನಿ ವಾಷಿಂಗ್ ಮಿಷಿನ್ ವಿಲ್ ರಿವ್ಯೂ ನೆಕ್ಸ್ಟ್ ಟೈಮ್ ಒಂದು ಮಿನಿ ಮಿನಿ ವಾಷಿಂಗ್ ಮಿಷಿನ್ ಮಿನಿ ವಾಷಿಂಗ್ ಮಿಷಿನ್ ನೀನ್ ಎಲ್ಲಾದ್ರೂ ಟ್ರಿಪ್ಪಿಗೆ ಹೋಗುವಾಗ ಫೋನಾಗ ಫೋನ್ ಹೋಗಿ ಎಂತ ಇನ್ನ ಓಪನ್ ಆಗ್ತದೆ ಒಬ್ಬೊಬ್ರಿ ಪೂರ ಒಂದು ಪೂರ ಕೈಂಡ್ ಆಫ್ ನಟ್ಸ್ ಅವು ನಟ್ಸ್ದ ಪುದರೆ ನಮಗ್ ಗೊತ್ತಿಜ್ಜಿ ಅವು ಪಂಡ ಇಸ್ರೇಲ್ ತಿಕ್ಕುನ ನಟ್ಸ್ ಪೂರ ಮುಲ್ಪ ತಿಕ್ಕೊಂಡು ಬಟ್ ನಿಖಲ್ ನಾಡೋದು ಹೋಗ್ತಾರೆ ಕೆಲವು ಕೆಲವು ಚಾಕ್ಲೇಟ್ ಕ್ರ್ಯಾಕ್ ಬಿಸ್ಕಿಟ್ ಅದು ನಂದು ಸೀರಿಯಸ್ ಇಷ್ಟ ಆಗ್ತದೆ ನಿಂಗೆ ಆಗ್ತದೆ ನಂಗೆ ಇದು ಜೇವುಳ್ಳ ಓಯನ್ ಕಿಶ ಬಿಸಿಲ ಆಗುತ್ತೆ ಎಂಕದಾಲ ಬೈಕ್ ಜಾತ ಈ ಕಡೆಗೆ ಪಂಪಿನ ಒಂದು ಎರೆಗ್ಲು ಹಾಕೊಂಡು ಎಂತದದು ಒಂದು ಲವ್ವೆ ನಟ್ ಪಿಸ್ತಾ ಗಿಸ್ತಾ ಪುರ ಪಿಸ್ತಲ ಕ್ಯಾಶ್
ಒಂದು ದಾದ ಮುಸುಂಬಿ ಜ್ಯೂಸರ್ ಅಲ್ಲಿ ಗೋಡ್ಗೆ ಆಲ್ಕಂಡ್ರೆ ಪಂಚ ಜ್ಯೂಸರ್ ಮುಸುಂಬಿ ಜ್ಯೂಸರ್ ಮುಸುಂಬಿ ಆರೆಂಜ್ ಮುಸುಂಬಿ ಆರೆಂಜ್ ಸಿಟ್ರಿಕ್ ಫುಡ್ ಪೂರ ಆಪುಂಡು ಸಿಟ್ರಿಕ್ ಫ್ರೂಟ್ ಕಪ್ಪುದ ಸೆಟ್ ಒಂದು ಎಂಕ್ಲು ಗ್ಲಾಸ್ ಅದ ವಾವ್ ಮಸ್ತ್ ಶೋಕಂಡು ಅವು ಪ್ರೂನಿಂಗ್ ಮಾಡ್ತಾರೆ ಗಿಡ ಪ್ರೂನಿಂಗ್ ಮಾಡ್ತಾರೆ ಒಂದು ಅವು ಚಿಪ್ಸ್ ಕಟರ್ ಫೋಟೋ ತೋಲಿ ಇರ್ತೆಂಡ ಕೂಡ ಜಿಂಜ ಹೊಡತ ಬೇಲ್ ರಾಸಿ ರೆಡ್ ಉಂಡು ರೆಡ್ ಚಿಪ್ಸ್ ಕಟರ್ ರಡ್ಲ ಪಪ್ಸ್ ಕಟರ್ ಚಿಪ್ಸ್ ಒಂದು ಪರ್ಫ್ಯೂಮ್ ಎಲ್ಲೆಲ್ಲ ದುಬೈ ಪರ್ಫ್ಯೂಮ್ ನೋ ಇಸ್ರೇಲ್ ಪರ್ಫ್ಯೂಮ್ ಒಂದು ದುಬೈ ಲ್ಯಾಂಗ್ವೇಜ್ ಅರಬ್ ಲ್ಯಾಂಗ್ವೇಜ್ ಇಂಪೋರ್ಟೆಡ್ ಆದಿಪ್ಪು ಅರಬಿಕ್ ಏರಿಯಾದ ಕನ್ಪಿನಿ ಸೊ ವೈಶು ನಂಗಿ ಒಂಜಿ ಒಂದು ಅಕ್ಕ ಕೊಡ್ತೀನಿ ಒಂದೊಂದು ಅಲ್ಲಿ ಹೆಂಗಿತ್ತಿಲಕ್ಕುಂಡಪ್ಪ 13 to 14 year da tule appaga ee panpini enku undula apuji panpina enkapaga dal ejji panpina ee undula avu vinishig yan panpe vinish da shirt sweater ವಿನಿಶ್ ಗೊಂಜಿ ವೈಶ್ ಗೊಂಜಿ ನಿಕ್ ಗೊಂಜಿ ಯಂಗ್ ಗೊಂಜಿ ಏತುಂಡುತ್ತಿಲಾಯ್ತು oh same type the t-shirt same da en konji white board ittenu battanu apundadikku siku tulai ardak bar ವಿನೀಶ್ ಗೊಂಜಿ ಪೆನ್ ಒಯ್ದಲ್ಲಿ ಸೂಪರ್ ಯಾ ಕಡೆ ಕೊಂಜಿ 50 ಪೈಸದ ಪೆನ್ ಎಲ್ಲ ಬರ್ತನತ ಜೈ ಖುಷಿ ಮಾಡು ಓಕೆ ಹ್ಯಾಂಡ್ ಲಗೇಜ್ ನನಂಜಿ ಉಂಡು ಹ್ಯಾಂಡ್ ಲಗೇಜ್ ಅಬ್ಬಾ ಮಸ್ತ್ ದಿನ ಉಂಡು ಲೇಡಿ ಎಂತದ ಲೇಡಿ ಉಂಟು ಸ್ಪೀಡ್ ಸ್ಟಿಕ್ ಲೇಡಿ ಸ್ಟಿಕ್ ಅವು ಎರೇಟ್ಲ ಎಂಕಲ್ಪನ ವಯಸ್ಸು ಎನ್ನ ಪ್ಯಾಂಟ್ ವಯಸ್ಸಿನ ಲಂಗ ಒಂದು ಮಂಗನ ಚಡ್ಡಿತ್ತಿಲ್ಲ ಅಂಚದಾಲ ಇಜ್ಜಿ ಬಾರಿ ಶೋಕುಂಟು ಶೋಕಿಜ್ಜಿ ಕಕ್ಕ ಇಲ್ಲಿ ನಾವು ಹೊತ್ತದ ಸ್ಮೆಲ್ ಬರ್ತಾ ಉಂಟಲ್ಲ ವಯಸ್ಸಿನ ವಯಸ್ಸು ಕ್ರಾಪ್ ಟಾಪ್ ಆಳೆ ಗೊತ್ತುಂಡು ಅಲೆ ಗೊತ್ತುಂಡು ಇಗ್ಗೊನಾಲ ಗೊತ್ತಿಜ್ಜಿ ಬಿಕಾಸ್ ನಾನು ಪೊಣ್ಣು ಅತ್ತ ಪಾಪ ಅತಿಥಿ ಒಂದೇ ನೀ ಪಾಡುಗ ಆಯ್ತಾ ಉಲ್ಲೈ ಒಂಜಿ ಅಂಗಿ ಪಾಡೋಡು ನಮ್ಮೆ ಎಣ್ಣೆ ಎನ್ನ ವಯಸ್ಸಿನ ನಿನ್ನ ವಯಸ್ಸು ಪ್ಯಾಂಟ್ ಸ್ಕಿನ್ ಕಾಲರ್ ಸ್ಟ್ರೆಚಬಲ್ ಪ್ಯಾಂಟ್ ನಂದು ಅದೆಲ್ಲ ಪೆಟ್ಟಿಕೊಟ್ಟು ಕೂಡಪ್ಪ ಇಲ್ಲಿ ಎಲ್ಲ ತೋರಿಸ್ಬೇಡ
ವಿನಿಶ್ ಗೊಂಜಿ ಒಂದು ಪರಬೇರ್ ಪಾಡು ನನಗೆ ಸತ್ಯಲ್ಲ ಆಲೆಗೆ ಪೂರ ಕ್ರಾಪ್ ಟಾಪ್ಗೆ ಗ್ರೀನ್ ಟಾಪ್ಗೆ ಒಂದು ಎನ್ನ ಅಜ್ಜರ್ ಪಾಡು ಒಂದು ಎನ್ನತ್ತ ಅವಳ ವಯಸ್ಸಿನ ಲಾಂಗ್ ಡ್ರೆಸ್ ಹ್ಯಾಂಡ್ ಕಟ್ ಮಾಡೋದು ಏತ್ ಡ್ರೆಸ್ ಮಾರೆ ಒಂಜಿ 2 ವರ್ಷಕ್ಕೆ ಯಾವ ಇಂಕ್ ಬೊಕ್ಕ ಕೂಡ ಬೋಡಾವ ಬೊಕ್ಕ 2 ವರ್ಷ ಬಿಡ್ದು ಬರ್ತಾರತ್ತ ಒಂದು ವಯಸ್ಸು ಒಂದೇ ಲೆಕ್ಕ ಅಡ್ಡಿಟ್ಕೊಡು ಒಂದೇ ಲೆಕ್ಕ ಒಂದೇ ಬೇರೆ ಬೇರೆ ಕಲರ್ ಬೇರೆ ಬೇರೆ ಕಲರಾ ಟಾಪ್ ವಯಸ್ಸು ವಯಸ್ಸಿನ ಈ ಮನಸ್ಸು ಮಾಡ್ತಾರೆ ನಿಕ್ಕಾಕು ಅದು ವಯಸ್ಸು ಎದುರು ತೋರಿಸ್ತಾವ ಇದೆಲ್ಲ ಎನ್ನ ಇಂಚಿನ ಮಿಸ್ಟೇಕ್ ಇಜ್ಜಿ ಎನ್ನ ರೂಮ್ಮೇಟ್ ಮೇಬುಲ್ ಅಕ್ಕಲ ನೀ ತಕ್ಕಲ ಕೊಡ್ದು ಕಡ ಕೊಡ್ತೀನಿ ಓಕೆ ಯಾನ್ ಕಡದು ವಯಸ್ಸು ಒಂಜಿ ಸೂಟ್ ಕೇಸ್ ಫುಲ್ ಎನ್ನ ಡ್ರೆಸ್ಸೇ ಉಂಡು ಬ್ಯಾಗ್ ಪಿನ್ನು ಇಂಕೊಂಜಿ ಬ್ಯಾಗ್ ಅನ್ನ ಬರ್ತಂಡಿ ಅವಳ ನಿನ್ನತ್ತ ಒಂದು ಲೇಡೀಸ್ ನಿನ್ನತ್ತ ಅದು ಲೇಡೀಸ್ ಅದು ವಿನ್ನಾಲ ನಿಮ್ಗೆ ಡ್ರೆಸ್ ಬರ್ತಿದಲ್ಲ ನಿಂಗೊಂದು ಶರ್ಟ್ ಅಣ್ಣಗೊಂದು ಶರ್ಟ್ ನಾನು ಸೇಮ್ ಕಲರ್ ವಿನ್ನ ಸೇಮ್ ಕಲರ್ ಸುರ ನಿಂಗೊಂದು ಅಣ್ಣ ಸೇಮ್ ಕಲರ್ ಇದು ವಿನಿಶ್ ಇದೆ ವಿತ್ ಕ್ಯಾಪ್ ಹುಡಿ ವಿಶ್ ಇಸ್ ಬ್ಲ್ಯಾಕ್ ನನ್ನ ಬ್ಯಾ ಬಂದ್ ಮಾಡ್ತೀನಿ ಬರ್ತೀನಂತ ನಿಂಗೆ ಬರ್ತೀನಂತ ನನ್ನ ಬಂದ್ ಮಾಡ್ತು ಅವ ವಿಶಿಗೂ ವಿತ್ ಕ್ಯಾಪ್ ಶೋಕುಂಡು ಇಂದು ನಂದು ಸೋಕುಂಡು ಮಸ್ತ್ ನಿಕ್ಕದೆ ಕಿಚ್ಚಾಪಿ ಬೈಕ್ ಜಾತಿ ಎಂಕ ಕಿಚ್ಚಾಪುಜ್ಜಿ ಎಂಕದಾಯ ಕಿಚ್ಚಾಪುಂಡು ಬ್ಯಾಗ್ ಮುಂದು ಬೆಲ್ಜಿಯಂ ಉಡ್ಡ ಲೇಡೀಸ್ ಎಂತ ಲೇಡಿ ಒಂಜಿ ಕೊರ್ನಿ ಹ್ಯಾಂಡ್ ಮೇಡ್ಗೆ ವೆರಿ ಎಕ್ಸ್ಪೆನ್ಸಿವ್ ಬ್ಯಾಗ್ ಹ್ಯಾಂಡ್ ಮೇಡ್ ಮಲ್ದಿನ ಆರೆ ಎಸ್ಪೆಷಲಿ ವೈಶುಕ್ ಬಂದೇ ಕಡ ಬಿಡ್ತೇವೆ ಯಬ್ಬಾ ಥ್ಯಾಂಕ್ ಯು ಸೋ ಮಚ್ ಅವು ಏರೇ ಅವಡೆ ಹೆಂಗ್ ಗೊತ್ತಿಜ್ಜಿ ಯಾರನ್ನ ಗುರ್ತ ಇಜ್ಜಿ ಬಟ್ ಅವರಿಗೆ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ನಿನ್ನ ಆಲಕ್ಕೋಡ ಹತ್ತು ಮಾರೆ ಪನ್ಪಿ ಈತು ಬರ್ ನೀ ಕಡ ಬಿಡ್ತಾರೆ ನಿನ್ನ ಇಸ್ರೇಲ್ ಒಂಜಿ ಬ್ಯಾನರೇ ಮಾಡ್ತಾರೆ ಎನ್ನ ಫ್ಯಾನ್ಸ್ ಮಸ್ತ್ ಜನ ಉಳ್ಳೇರು ಥ್ಯಾಂಕ್ ಯು ನಿಕ್ಕ ಏರ್ ದಾದ ಕೊರ್ದು ಕಡಬುಡಿ ಎಡಲ್ಲ ಮಲ್ಲೆಜ್ಜಿ ಎಂಕಲ್ನ ಅಭಿಮಾನಿ ದೇವರೆಲ್ಲ
ಅಪ್ಪ ಇಂಚೆ ಇಂಚೆ ಕೈದೇರ್ದ ಆಶೀರ್ವಾದ ಮಲ್ತೆರಡ ಅಯ್ಯಾವ ಅದ ವಿನಿಶ್ ಇಂಚೆ ದೆರ್ಪುಯರೆ ಅಯ್ಯಾವ ಕಡಬುಡ ಸೊ ಎಂಕುಲು ಪೂರ ಆಂಡ್ ನನ್ನ ಒಂದೇನು ಒಂಥರ ಮಲ್ಪನ ಕಾಂಡೆ ಹಾಕೊಂಡು ಅಂಡ ಒಂಜಿ ಎಡ್ಡೆ ಬೇಲೆ ಜಾದ ಪಂಡ ಎಂಕ್ಲ ವಿನಿಶ್ಲೈತೆ ಫುಲ್ ಫ್ರೀ ಪೂರ ಅಲ್ಲ ನೆಡ್ಕೊಂಡು ಅಲ್ಲ ಅಮ್ಮಲ ಲಾಯ್ಕ್ ಮಲ್ತು ಮಾಡ್ತದ ಸರಿ ಬನ್ನಿ ಹೆಲ್ಪಿಗೆ ಬರ್ಬೇಕು ಹೆಲ್ಪ್ ಮಾಡ್ತಾರೆ ಈ ವಿಡಿಯೋ ನೀಟಾಗಿ ಎಂಡ್ ಮಾಡ್ತಂದಿಲ್ಲ ಸೊ ಬಾಯ್ ಬಾಯ್ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ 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 ವಿನೀಶ್ ರಾಮ್ ರಾಮ್